ಉತ್ತರೆ ಎರ್ಮಾಳದಗಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕುಳೂರು ಪೊಯ್ಯಲ್ದಗಳು ಬಲ್ಲದಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಒಂದನೇ ಎರಡನೇ ಬಹುಮಾನದ ಸ್ಪರ್ಧೆ ಎರ್ಮಾಳದಕ್ಲೆಗಳ ಕುಳೂರು ಪೊಯ್ಯಲ್ದಕ್ಲೆಗಳ. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಎರ್ಮಾಳು ರೋಹಿತ್ ಹೆಗ್ಡೆರ್ನರಿಗೆ 37ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ 12.03 12.80.06 12.03 12.06. ವಿಜಯ ಕರೆಟ್ ಮತ್ತು ಕೂಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ ರಡ್ಡನೇ ನಂಬರ್ದಲ್ಲಿ ಬಲ್ಲ ಮಲ್ಲ ವಿಭಾಗದ 37ನೇ ವರ್ಷದ ಕೂಟದ ರಡ್ಡನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲರ ಗಿಡನಾರೆ ಕಕ್ಕೆ ಪದ ಪೆರಂಗಾಲು ಕೃತಿಕ್ ಗೌಡ್ರೆ. ಬಲ್ಲದ ಬಲ್ಲದ ಮಲ್ಲ ವಿಭಾಗಡು ಪ್ರಥಮ ಸ್ಥಾನವನ್ನು ಪಡೆಯಿನಂಚಿತ್ನ ಎರ್ಮಾಲ್ದ ರೋಹಿತ್ ಹೆಗ್ಡೆರ್ನ ತಂಡ. ಆ ರೋಹಿತ್ ಹೆಗ್ಡೆರ ಒಂಜಿ ರಡ್ಡು ಜನಕ್ಲ ಕೊರ್ನಂಚಿತ್ನ ಒಂಜಿ ಮುತ್ತು ಕೊರ್ಲೆ ಸರ್ ಇರೋ ಕೊಡೋರ. ಇತ್ತೆ ಮಾತ ಜವನೆರ್ಲ ಈ ಒಂಜಿ ಗೆಲುವು ಹಿಡ್ದು ಬಾರಿ ಖುಷಿ ಆತಾರೆ. ಅಣ್ಣ ನಮಸ್ತೆ. ಉಪ್ಪಿನಂಗಡಿದ ಕಮ್ಮಲನ್ನೇ ಹೆಂಗ್ ಲಕ್ಕಿ ಯಾನ್ ಸುರು 35 ವರ್ಷ ತುಂಬ ಎರು ಕಟ್ನಾಗ ಸುರು ಕಮ್ಮಲನ್ನೇ ಇಡಕಂತ ಫಸ್ಟ್ ಮೆಡಲ್ ಹಾಕಿದೆ. ಐದು ಒಕ್ಕ ಜೂನಿಯರ್ಲೆ ಅನ್ನ ಹಾಕಿದ ಮೂಲು ಶಕ್ತಿ ಪ್ರಸಾದನ 14 ಮೆಡಲ್ ಹಾಕಿದ್ರೆ ಹಾಕಿದ್ನೆಲ್ಲ ಮೂಲೆ ಹೋಗಿ ಹಾಕಿದ್ನೆ ರೆಕಾರ್ಡ್ ಮಲ್ದಿನ ಮೂಲೆ. ಈ ಸರ್ಲ ಫಸ್ಟ್ ಈ ಸರಿ ಎರಲು ಫಸ್ಟ್ ಸುರು ಫಸ್ಟ್ ಅವಲ ಫಸ್ಟ್ ಮೂಲೆ ಅಂಚ ಉಪ್ಪಿನಂಗಡಿದ ಪಂಚಲಿಂಗೇಶ್ವರ ಹೆಂಗ ಮುಡ್ತು ಬಾಡ್ದು ಎಂಗ ಮಾತ ಎಂಗಲ ಗಿಡ ಮಾತ ಉಡುಪಿನಗಲ ಮಾತಾರೆಗಲ ಯಾನು ಧನ್ಯವಾದ ಈ ರೀತಿ ಕೊರ್ಪೆ. ನಾನು ಎಂಗಲ ಒಂಜಿ ಫಸ್ಟ್ ಒಂಜಿ ಮೆಡ್ಲ್ ಆವಡೊಂದಿತ್ತನು ಎಂಗಲ ದೂಜಗಲ ಮುನ್ನಗಲ ಫಸ್ಟ್ ಮೆಡ್ಲ್ ಆಂಡ್ ಈ ವರ್ಷ ವರ್ಷದ ಸುರುತ ಮೆಡ್ಲ್ ಅವಲ ಚಕ್ಕೆವಾದ ಮೂಲ ಉಪ್ಪಿನಂಗಡಿ ಆಂಡ್ ಮಂಜಲಿಂಗೇಶ್ವರನ ದೇವರನ ಒಂಜಿ ಆಶೀರ್ವಾದ ಎಂಗಲ ಉಂಡೊಂದು ಎಂಗಲ್ ದೇವರ ಕುಡರ ನಡೆದು ಎಂಗಲ್ ತುಂಬ. ಈ ಸರ್ತಿದ ಟೋಟಲ್ ಈ ಸರ್ತಿದ ಟೋಟಲ್ ಕಂಬಳದ ಜರ್ನಿ ಬರೀ ಒಂಥರ ಪದಕ ಇಜ್ಜಂಡ್ ಮಂಚಿತ್ ಒಂಜಿ ಕೊರಗಿತ್ತುಂಡು. ಇತರ ಇರು ಬತ್ತಿ ಕೂಡಲೇ ಬಣ್ಣ ಡೈಲಾಗ್ ಮರ್ಯಾದೆ ಇರ್ತಾರೆ. ಮರ್ಯಾದೆ ಇರೋದು ಎಂಗಲ್ನ ಬಂಡ ಎಂಗಲ್ನ ಏರು ಒಂಜಿ ಕರೆ ತಿಕ್ಕೊಂದು ಏಳು ಸರ್ಲ ಕರ ತಿಕ್ಕಿದ್ಜಿ ಇನ್ನು ಕರ ತಿಕ್ಕಿದ್ದೆಲ್ಲ ಕೂಡ ಒಂಜಿ ಎಂಗಲ್ ಋತಿಕ್ ಗೌಡ ಅಂದು ಜವನೆ 20 ವರ್ಷದ ಬಾಲ ಆಯಗಿಡ ಎನ್ನಿ ಫಸ್ಟ್ ಮೆಡ್ಲ್ ಆಯಗ್ಲ ಇನ್ನು ಸುರುತ ಮೆಡ್ಲ್ ಎಂಗಲ್ ಒಟ್ಟಿಗೆ ಬತ್ತಿ ಒಕ್ಕ ಅವಳು ಒಂಜಿ ಖುಷಿ ಅನ್ ಮಸ್ತ್ ಬಲ್ಲ ಮಲ್ಲ ಟಿವಿ ಮಲ್ಲ ಆಯಗ್ಲ ಸುರುತ ಮೆಡ್ಲ್ ಬಲ್ಲದ ಮಲ್ಲ ಫಸ್ಟ್ ಮೆಡ್ಲ್. ಏನ್ ಚೇತನ್? ಬಾರಿ ಫೈಟ್ ರೇಸ್. ತಂಡದ ಪ್ರೋತ್ಸಾಹ ಮಸ್ತ್ full support. Full support sir. ಎಂಚ ಜವನೇರ್ನ ಬರೋ ಜೋಶ್ ಜೋರು ಉಂಟು. ಜೋಶ್ ಉಪ್ಪಡತ್ತೆ ಎಂಗಲ್ ಬಂಡ ಈ ವರ್ಷ ಫಸ್ಟ್ ಮೆಡ್ಲ್ ಎಂಗಲ್ನ ಎಂಗಲ್ ಈ ವರ್ಷ ನಾವೆಡುತ್ತ ನಾವೆಡ್ದು ಬಲ್ಲು ಬತ್ತ ನಾವೆಡ್ಲ ಫಸ್ಟ್ ಮೆಡ್ಲ್ ಮೂಡುಬಿದ್ರೆ ಫಸ್ಟ್ ಮೆಡ್ಲ್ ಅಂತ ಒಂದೇ ಜೊತೆ ಈ ಎರಡು ಬಲ್ಲು ಇಡ್ಲ ನಾವೆಡ್ಲ ಒಂಜಿ ಅಕಾಡೆಮಿಗೆ ಎರಡು ಸುರೂಟ್ ಫಸ್ಟ್ ಮೆಡ್ಲ್ ಮಲ್ಪನ ದಾಖಲೆ ಎಂಗಲ್ ಮುನ್ನೆಲ್ಲ ದೂಜಲೆ ಮಲ್ತೇನೆ. ಒಂದು ಮುನ್ನೆಲ ದೂಜನಲ ಕತೆ ಮುನ್ನೆಲ ದೂಜಲ ಎರ್ಮಾಲ್ದ ಬಾರಿ ಮಲ್ಲ ಸಾಧನೆಯನ್ನು ಮಲ್ತೇರು ಹಿಡಿದು ಬುಕ್ಕ ಅಕ್ಲೇನು ಮಾತ ಜೋಶ್ಲ ಜೋರುಡೆ ಉಂಡು. ಆ ತಂಡಗ ಶುಭಾಶಯನ ಕೊರೊಂದು ಈ ವಿನ್ನರ್ಸ್ ನ ಚಾಂಪಿಯನ್ ಒಟ್ಟುಗು ಎಂಕ್ಲುಲ್ಲ ಅಂದು ಪಡೊಂದು ವಿನ್ನರ್ಸ್ ಚಾಂಪಿಯನ್ ನಕ್ಲಿತ ಪೋಂದುಲ್ಲೇರ್ತಲೆ ಅಕ್ಲ ಒಟ್ಟು ಈ ಒಂಜಿ ಪದಕನ ಗೆಲ್ತಿನ ಚಿತ್ನ ಖುಷಿಟ್ಟು ಪೋಂದುಲ್ಲೇರು ಬಾರಿ ಖುಷಿನ ವ್ಯಕ್ತಪಡಿಸ್ಯಾರೆ. ಅವತ್ತಂದೆ ಮರ್ಯಾದೆ ಹೊರ್ತೇರು ಪಂಚಲಿಂಗೇಶ್ವರನ ಆಶೀರ್ವಾದ ಎಂಕಲ ಮಿತ್ತು ಉಂಡು ಮನ್ಪಿನ ಚಿತ್ನನ್ ಎರ್ಮಾಲ್ದ ರೋಹಿತ್ ಹೆಗ್ಡೇರ್ ಪಂಡೇರ್. ಗೌತಮ್ ನೊಟ್ಟುಗು ದಾಮೋದರ ತೊಂಡಲೆ, ಸುದ್ದಿ ನ್ಯೂಸ್, ಉಬಾರ್. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.